Tulu ಬಾಂಧವರಿಗೆ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗಿಡು ತುಳುನಾಡ ಅಮರ ಬೊಳ್ಳಿಲು ಕೋಟಿ ಚೆನ್ನಯರ್ನ ಕತೆಕೇನುಗ. ಕೋಟಿ ಚೆನ್ನಯರು ತುಳುನಾಡ ಪರಪೋಕುದ ಅಮರು ತುಡರುಲು. ನ್ಯಾಯಗು ತಿಗಲೆಡು ಸಾದಿ ಕೊರ್ದು ಅನ್ಯಾಯಗು ಸುರ್ಯೊಡು ಸಾದಿ ತೋಜಪಾಯ್ನಗಲು. ಆನಿದ ಕಾಲೊಡು ಇತ್ತಿನ ಮಲ್ಲಾಯೆ ಎಲ್ಯಾಯೆ ಮಿತ್ತ ಜಾತಿ ತಿರ್ತ ಜಾತೀಂದು ಪಣ್ಪಿನ ಅಂತರ ಬೆಂತರದ ವಿರುದ್ಧ ಸರದೆರ್ತದ ಲಕದು ಉಂತಿನ ವೀರೆರು. ಒಟ್ಟುಗೇ ಪುಟುದು ಒಟ್ಟುಗೇ ಬುಲೆದು ಒಟ್ಟುಗೇ ಅಂಕದ ಕಲೊಟು ಜೀವ ಬುಡಿನ ಅಮರು ಜೋಕುಲೆ ಕತೆ ಇನಿತ ಎಗ್ಗೆಡು ಕೇನುಗ. 16 ದಿನತ ಪುರು ಬಾಲೆಲೆನು ಬುಡುದು ಕಾಯ ಬುಡುದು ಮಾಯಗು ಸೇರಿಯೇರು ಅಪ್ಪೆ ದೇಯಿ ಬೈದೆದಿ. ಅಪ್ಪೆ ಅಮ್ಮೆ ದಾಂತಿ ಜೋಕುಲೆನು ಬಳ್ಳಾಲೆರು ತನ್ನ ಅಬ್ಬೆಲ್ಲೆ ಕೈಟು ಕೊರ್ದು ಅರ್ತಿ ಪಿರ್ತಿಡೆ ಸಾಂಕಿಯರು. ಒಂತೆ ಸಮಯ ಬುಡ್ದು ತಮ್ಮಲೆ ಸಾಯನ ಬೈದೆರನ ಕೈಕು ಒಪ್ಪಾದು ನನ್ನಡ್ದ ಮಿತ್ತು ಈ ಬಾಲೆಲೆನು ತಾಂಕುನ ಜವಾಬ್ದಾರಿ ನಿನ್ನವು ಎಂದು ಪಂಡೇರು. ಖರ್ಚಿಗೆ ವರನು ಪೇರಿಗೆ ಪೆತ್ತನು ಕೊಜಪುಗು ಎರ್ಮೆನು ಕೊರ್ದು ಜೋಕುಲೆ ಕೈಟು ಬಂಟ ಕತ್ತಿಲೆನು ಕೊರ್ದು ಇನಿರ್ದು ಬೊಕ್ಕ ನಿಕ್ಲು ಇನೆ ಬಂಟೆರಾದು ಬುಳಲೆ ಪಂಡದು ಆಶೀರ್ವಾದ ಮಲ್ಪುವೆರು. ಅಂಚ ಪಿದಡಿನ ಸಾಯನ ಬೈದೆರು ಜೋಕುಲೆನು ತರ್ಕದು ಎಡತ್ತು ಬಲತ್ತು ಪುಗೆಲಿಡು ಕುಲ್ಲಾ ಒಂದು ಏರಾಜ ಬರ್ಕೆಗೆ ಪಿದಡುವೆರು. ತಾದಿಡತಿಕಿನ ಬೂಡದ ಬುದ್ಧಿಯಂತೆ ದಾನೆ ಸಾಯನ ಬೈದ ಒಂದು ಕೇರದ ಕಿನ್ನಿಲ ಒಳ್ಳೆದ ಕಿನ್ನಿಲ ಪಂಡದು ನಂಜಿ ಮಚ್ಚರುಡು ಪಾತೆರುವೆ. ಒಂದು ಇನಿ ಬೇಲಿ ಬರಿತ ಕೇರದ ಕಿನ್ನಿಲು ಸಾದಿ ಬರಿತ ಒಳ್ಳೆದ ಕಿನ್ನಿಲು ಎಲ್ಲದಾನಿಗು ಪುಂಚದ ಮರಿಕಲಾದು ಬುಲೆವೆರು. ಅಪಗ ಇರೆಗು ಕೊಡಪೆರೆ ಉಂಡು ಪಂಡದು ಸತ್ಯದ ಉತ್ತರ ಕೊರ್ಪೆರು ಸಾಯನ ಬೈದೆರು. ತಮ್ಮಲೆ ಸಾಯನ ಬೈದೆರು ಅರನ ಬುಡೆದಿ ಸೊನ್ನೆ ಸೋಮಿ ಬೈದೆರ್ನ ಪೊರ್ಲ ಸಾಂಕನೆಡು ಅಮರು ಜೋಕುಲು ಪಿಲಿತ ಕಿನ್ನಿಲಾದು ಬುಲೆಪೆರು. ಇಲ್ಲ ಬಾಕಿಲ್ಡು ತಿಪ್ಪಿಡ ಪೊಯ್ಯಡ ಗೊಬ್ಬೊಂದುತ್ತಿನ ಮೆಗ್ಗೆ ಪಲೆಯಗ್ ಗುಡ್ಡ ತಿರ್ಗೋಡು ಕೈಕಂಜಿ ಮೇಪಾವೊಡು ಜೋಕುಲೊಟ್ಟಿಗೆ ಸೇರ್ದು ಗೊಬ್ಬೊಡು ಪಂಡದು ಮನಸಾಪುಂಡು. ಪಲ್ಲೆ ಕುಟ್ಟಿದೊನ್ನೆ ಬೊಗರಿ ಚೆಂಡು ಗೊಬ್ಬೊಂದುತ್ತೆರು ಬಾಕಿದ ಜೋಕುಲು. ಆಂಡ ನೆರೆ ಕರೆಟು ಮಿತ್ತ ಜಾತಿದ ಜೋಕುಲು ತಿರ್ತ ಜಾತಿದ ಜೋಕುಲ್ನ ಒಟ್ಟಿಗೆ ಗೊಬ್ಬೆರೆ ಬುಡೊಂದುತ್ತುಜಿರು. ಬೂಡುದ ಬುದ್ಧಂತನ ಜೋಕುಲು ಬೇತೆನೆ ಕಲಮಲ್ತದು ಗೊಬ್ಬೊಂದುತ್ತೆರು. ಕೋಟಿ ಚೆನ್ನಯರಿಗೆ ಅಕಲೆ ಒಟ್ಟು ಸೇರ್ದು ಗೊಬ್ಬೆರೆಗು ಪಂತ ಪಾಡ್ದು ಸೋಪಾವೆರೆ ಮನಸಾಪುಂಡು. ಒಂಜಿ ದಿನ ಬುದ್ಧಂತನ ಜೋಕುಲೆನ ಕೈಟು ಚೆಂಡುನು ಒಯ್ತದೆ ತೊಂದು ಕಲುಕು ಪಾಡ್ದು ಎಂಕಲೆನು ಗೆಂದುದು ತೋಜಾಲೆ ಪಂಡದು ಪಂತ ಪಾಡುವೆರು. ಬುದ್ಧಂತನ ಜೋಕುಲು ಪಂತ ಒಪ್ಪುದು ಗೊಬ್ಬುವೆರು. ಆಂಡ ಕೋಟಿ ಚೆನ್ನಯರೆನು ಸೋಪಾವೆರೆ ಉಂಡ ಒಂದು ದಿನನಿಚ್ಚಲ ನಡಪುಂಡು. ಪಾತೆರಗು ಪಾತೆರ ಬುಲೆದು ಪೆಟ್ಟು ಪುಡೆಲ ಅವೊಂದುಪ್ಪುಂಡು. ಅಂಚ ಒಂಜಿ ದಿನ ಜೋರು ಲಡಾಯಿಯಾದು ಬುದ್ಧಂತನ ಜೋಕುಲು ಬುಲಿತಂದು ಪೋದು ಇಲ್ಲಡೆ ದೂರು ಕೊರ್ಪೆರು. ಬುದ್ಧಂತೆ ಗೊಬ್ಬುದ ಕಳಕು ಬತ್ತದು ಚೆಂಡನು ಕೋಟಿ ಚೆನ್ನಯರ್ನ ಕೈಟು ಒಯ್ತು ಕೊನದು ಇಲ್ಲದ ಕುತ್ತೆಟ್ಟಗು ಪಾಡುವೆ. ಇನಿ ಎಲ್ಲಿಯ ಕೈಯಿಂದ ಚೆಂಡನು ಒಯ್ತು ಕೊನೆಯರು ಎಲ್ಲ ಅವ್ವೇ ಕೈ ಮಲ್ಲೆ ಆದು ಆ ಚೆಂಡನು ಎಂಕಲು ಪಿರದೆತನುವ ಪಂಡದು ಕೋಟಿ ಚೆನ್ನಯರು ಅಪಗನೆ ಬಾಸೆ ಕಟಿಯರು. ಅವಿಡ್ದು ಬೊಕ್ಕ ತಮ್ಮಲೆ ಸಾಯನ ಬೈದೆರು ಕೋಟಿ ಚೆನ್ನಯರನು ಗರಡಿ ಸಾದಗ ಕಳರಿ ಗೊಬ್ಬು ಕಲ್ಪೆರೆ ಕಟಪಾಡಿ ನಾನಾಯರ್ನ ಗರಡಿಗೆ ಕಡಪಡುವೆರು. ಬಲಿಪ ನಾನಾಯರು ಪಿಲಿಪ ನಾನಾಯರು ಅಗಲ್ನ ಗುರುಕುಲಾದಿತ್ತಿರು. ಆ ಕಾಲೋಡು ಗರಡಿಲು ಪಂಡ ಅಂಗ ಸಾಧನೆಗೆ ಇತ್ತಿನ ಕಲ ಆದಿತ್ತುಂಡು. ಅರಸು ಬಳ್ಳಾಲರೆಗು ದಳುವಾಯಿಲೆನು ತಯಾರು ಮಲ್ತು ಕೊರ್ಪಿನ ಒಂಜಿ ಕಲಲಾ ಆದಿತ್ತುಂಡು. ಇಂಚಿತ್ತಿ ಗರಡಿಡು 14 ವರ್ಷಡು ಕೋಟಿ ಚೆನ್ನಯರು 10 14 ಬಗೆತ ಗರಡಿ ಸಾದಗೋ ಕಳರಿ ಗೊಬ್ಬು ಬಿರುಪಗರಿ ಸುರ್ಯದ ಗೊಬ್ಬು ಕಲ್ತೇರು. ಅಂಗ ಸಾಧನೆಡು ಬಿರ್ಸೆರಾಯಿರು. ತುಳುನಾಡು ಸುಮಾರು 56 ಗರುಡಿಲು 33 ತಾವನು ಕೋಟಿ ಚೆನ್ನಯರು ಅಲ್ಪ ಅಲ್ಪ ಕಟಿಯರು. ಅರಸು ಬಳ್ಳಾಲೆರು ಅಪ್ಪೆ ದೇಯಿ ಬೈದಿದಿಗು ಕೊರಿನ ಪಾತೆರದ ಲೆಕ್ಕ ಕಂಬುಳ ಕಂಡನು ಕೋಟಿ ಚೆನ್ನಯರೆಗು ಬೆನ್ರೆಗಿಂದು ಕೊರ್ಪೆರು. ಮಿತ್ತ ಕಂಬುಲ ಬುದ್ಧಿ ಅಂತನವು ತೀರ್ಥ ಕೋಡಿ ಕಂಬುಲ ಕೋಟಿ ಚೆನ್ನಯರ್ನವು. ಕೋಟಿ ಚೆನ್ನಯರು ಸಾಗೊಳಿದೊಟ್ಟುಗೆ ಸಂಕಮಲೆ ಕಾಡಿಡು ಮೂರ್ತಲ ಮೂರೊಂದುಪ್ಪುವೆರು. ಈ ಅಮರು ಬೊಳ್ಳಿಲು ಊರುಡೆ ಬಿರ್ಸೆರು ಪಂಡದು ಪುದರಾಪೆರು. ಅಗಲನ ಪುಗರ್ತೆ ತೂದು ಬುದ್ಧಿಯಂತೆ ನಂಜಿ ಮಚ್ಚರುಡು ಸೈಯೊಂದುಪ್ಪುವೆ. ಅಪಗಪಗ ಕೋಟಿ ಚೆನ್ನಯರಿಗು ಅನ್ಯಾಯ ಮಲ್ತೊಂದೇ ಬರ್ಪೆ. ಒಂಜಿ ಸರ್ತಿ ಕೋಟಿ ಚೆನ್ನಯರು ಕಂಬುಲ ಕೋರ್ದು ಬಿತ್ತದು ಬೈದಿ ಕಂಡಗು ನೀರು ಕಟ್ತದು ಬುಡ್ಪೆ. ಕೋಟಿ ಚೆನ್ನೆಯರು ಕೋಪೊಡು ಆ ಕಂಬುಳ ಕಂಡೊಡೆ ಬುದ್ಯಂತಗ್ ಸುರಿಯ ಪಾಡ್ದು ಕೆರ್ಪೆರು. ಅಲ್ತಿರ್ದು ಬುದ್ಯಂತನ ಇಲ್ಲಗ್ ಪೋದು ಆಯನ ಕುತ್ತೆಟ್ಟೊಡು ಇತ್ತಿನ ಆ ಚೆಂಡುಲ್ಲ ಪತ್ತೊಂದು ಬರ್ಪೆರು. ಅರಸುಲ್ನ ನ್ಯಾಯ ಚಾವಡಿಡ್ದು ಮೆಗ್ಗೆ ಪಲಯಗ್ ಲೆಪ್ಪು ಬರ್ಪುಡು. ಆ ಸಂದರ್ಭಡು ತನ್ನ ಅಪ್ಪೆಗ್ ಕೊರಡಾಯಿನ ಸೇಜೆನು ಕೊರಡು ಪಂಡುದು ಅರಸುಲ್ಡ ಕೇನುವೆರು. ಆಂಡ ಅರಸುಲು ಕೊರಿಯರೆಗ್ ಒಪ್ಪುಜೆರು. ಅರಸುಲು ಮಾನಿಲೆನು ಬುಡ್ದು ಮೆಗ್ಗೆ ಪಲಯನು ಪತ್ತೆರೆ ಪಣ್ಪೆರು. ಪಟ್ಟದ ಆನೆನು ಬುಡ್ಪೆರು. ಪಟ್ಟದ ಆನೆ ಆ ಸತ್ಯದಪ್ಪೆನ ಜೋಕುನ ಎದುರು ಮುಂಡು ಬೂರ್ದು ಸೋಲು ಒತ್ತೊನುಂಡು. ಪಡು ಮಲತ ಬೂಡುಗು ಗಡಿಪಾಡ್ದು ಬೇಜಾರುಡು ಜತ್ತುದು ಬರ್ಪೆರು ಆ ಅಮರು ಬೊಳ್ಳಿಲು. ನನ ಮಿತ್ತುಗು ಎಂಕುಲು ಪಿರಯಿ ಬೂಡುಗು ಕಾರು ದೀವೊಡಾಂಡ ಬೇಪಾದಿ ಬಾರು ಕೊಡಿ ಬರೊಡು, ಅಲೆಟು ಬೊಳ್ನೈ ಕಂತೊಡು, ಪುಚ್ಚೆಗು ಕೊಂಬು ಬರೊಡು ಪಂಡುದು ಅಲ್ತಿಡ್ದು ಪಿದಡುವೆರು. ತಡೆಯರೆ ಬತ್ತಿನ ಅರಸುಲೆ ಮಾನಿಲೆಗು ಸುರಿಯೊಡೆ ಉತ್ತರ ಕೊರೊಂದು ಪೋಪೆರು. ಪಂಜೊಗು ಬರ್ಪೆರು, ಪಲಿ ಕಿನ್ನಿದಾರುನು ತೂಪೆರು. ಪಡು ಮಲತ ಚಾವಡಿ ಇಡ್ದು ಪಂಜದ ಬೂಡುಗು ಓಲೆ ಬರ್ಪುಂಡು. ಐತು ಕೋಟಿ ಚೆನ್ನಯರನು ಪತದು ಪಾಡೊಡುಂದು ಪಣ್ಪಿನ ಒಕ್ಕಣೆ ಉಪ್ಪುಂಡು. ಪಂಜದ ಕೇಮರ ಬಳ್ಳಾಲೆ ಚಂದುಗಿಡಿನ ಸಾಯುಡು ಕೋಟಿ ಚೆನ್ನಯರನು ಮುಂಡು ಮಾಲ್ಯದ ದಿಂಡು ಸಂಕಲೆಡು ಪಾಡ್ಪಾಯಿ, ಬಾಕಿಲಿಗು ಬಂದೊಲಿಗೆ ಮಲ್ಪಾಯಿ. ಮೋಸೊಡು ಕತ್ತಲೆ ಕೋನೆಡು ಬೂರಿನ ಮೆಕ್ಕೆ ಪಲಯಿ ಕೆಮ್ಮೆಲತ ಬೆರ್ಮೆರೆಗು ಪರಕೆ ಪಣ್ಪೆರು. ಬೆರ್ಮೆರೆ ವರ ಪುರ್ಸಾದೊಡು ಈ ಕಾರ್ನಿಕದ ಜೋಕುಲು ಕತ್ತಲೆರ್ದು ಬೊಲ್ಪುಗು ಬರ್ಪೆರು. ಅಲ್ತಿಡ್ದು ಎಣ್ಮೂರ ಸೀಮೆಗೆ ಬರ್ಪೆರು. ಅಲ್ಪದ ದೇವಣ್ಣಾಜಿರಿ ಬಳ್ಳಾಲೆರು ಕೋಟಿ ಚೆನ್ನಯರನು ತನ್ನ ಸೀಮೆಡು ಉಂತಾವೆರು, ಉಂಬಳಿ ಕೊರ್ಪೆರು. ಕೋಟಿ ಚೆನ್ನಯರು ಎಣ್ಮೂರ ಸೀಮೆಡು ತುಂಬೆ ನೆಕ್ಕಿ ಕೊಡಪಿ ಭೂಮಿಡು ಸಾಗೊಳಿ ಮಲ್ತೊಂದು ಉಪ್ಪುವೆರು. ವಿಷಯ ಪಂಜದ ಕೇಮರಗ್ ಗೊತ್ತಾಪುಂಡು. ಪಂಜದ ಕೇಮರೆ ಓಲೆ ಕಡಪುಡುವೆ. ಎಂಕಲೆ ಪಂಜದ ಗಡಿಕು ಕೋಟಿ ಚೆನ್ನಯರನು ಕಡಪುಡೊಡು, ಇಜ್ಜಾಂಡ ಎಣ್ಮೂರ ಬಳ್ಳಾಲೆ ಪಂಜದ ಪದವುಡು ಕೊಳಲಗು ಉತ್ತರ ಕೊರೊಡು ಒಂದು ಬಂಟೆ. ಅಂಚಾದು ಎಣ್ಮೂರ ಸೀಮೆದ ಪರವಾದು ಕೊಳಲಗು ಬೂಳ್ಯಪತಿಯರು ಕೋಟಿ ಚೆನ್ನಯ್ಯರು. ಅಂಕತ ಕಲಕು ಪೋವೊಡ್ದುಂಬು ಮೆಗ್ಗೆ ಪಲೆಯೇ ಪಾತೆರೊನುವೆರು. ಓ ಮೆಗ್ಯ ಕಲೊಟು ಯಾನು ಸೈತಡ ಗೂವೆದ ಬೈಕಲ್ಲಿಡು ಕಕ್ಕೆದ ಒರುವಾದು ತೋಜುವೆ, ಈಲ ಅಂಚನೆ ತೋಜೊಡು ಪಂಡದು ಪಾತೆರೊನುವೆರು. ಮಿತ್ತ ನಡಿ ಉಲ್ಲ ಕಲಕು ಪಲಯೇ ತಿರ್ತ ಪನಿ ಉಲ್ಲ ಕಲಕು ಮೆಗ್ಗೆ ಪೋಪೆರು. ಚೆನ್ನಯ್ಯೆ ಅಡ್ಡ ಬತ್ತಿನಗಲೆನು ಸುರಿಯೊಡು ತೆಲ್ಪಾವೊಂದು, ಎದುರು ಬತ್ತಿನಗಲೆನು ಬಿರು ಪಗರಿ ಬುಡ್ದು ಬೆರಿ ಪತ್ತೊಂದು ಪೋಪೆರು. ಅಪಗ ಚೆಂದುಗಿಡಿನ ಪಗರಿ ಚೆನ್ನಯ್ಯನ ಕಡೆಕಾರಿಗೆ ತಾಗುಡು. ಚೆನ್ನಯ್ಯೆ ಪಗರಿನ ಪಿರ ಬುಡ್ದು ಚೆಂದುಗಿಡಿನ ಕೆರ್ಪೆರು. ಮಿತ್ತ ಕಲೊಟು ಕೋಟಿನ ಎದುರು ಉಂತು ನಗಲೇ ಇಜ್ಜಾಂಡ್ ಪಂಜದ ಕಡೆ ಸೋತೊಂದೇ ಪೋಪುಂಡು. ಅಪಗ ಪಡುಮಲೆತ ಬಳ್ಳಾಲೆರು ಪಂಜದ ಕಡೆಕ್ ಬತ್ತದು ಉಂತುವೆರು. ಮೋಸೊಡು ಕೋಟಿಗು ಪಗರಿ ಬುಡ್ಪೆರು. ಅಯ್ಯೋ ಬಳ್ಳಾಲೆರ ಪೇರನುಪ್ಪು ಕೊರ್ತು ತಾಂಕಿನ ಈರೆ ಇನಿಕು ಪಗೆ ಆಯರ ಪಂಡದು ಕೋಟಿ ಕಾಯ ಬುಡ್ಪೆರು. ಆತನಗ ತೀರ್ಥ ಕೊಳಗ ಸಾಧ್ಯೊಂದು ಪಲಯನು ನಾಡೊಂದು ಮೆಕ್ಕಿ ಚೆನ್ನಯ್ಯ ಬರ್ಪೆರು. ಅವಳು ಗೂವೆದ ಬೈಕಲ್ಲಿಡು ಕಕ್ಕೆದ ಒರು ತೋಜುಂಡು. ಅಯ್ಯೋ ಅಣ್ಣ ಪಂಡದು ಅವೇ ಗೂವೆದ ಬೈಕಲ್ಲಿಗೆ ತರೆ ತಾಂಟಾದು ಕಾಯ ಬುಡ್ಪೆರು ಚೆನ್ನಯ್ಯೆ. ಅಮರು ಬಾಲೆಲ ಉಡಲ ತುಡರಲು ತೆಕ್ಕುಡು, ಅವು ಬೆರ್ಮೆರೆ ಗುಂಡೊಡು ನಂದಾದೀಪ ಆದು ಬೆಳಗುಂಡು.